ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನೇನು ಮನ್ಪುಗ ನಮ್ಮ ಅಡಮಿಂದ ಒಂಜಿ ಸಾರು ನೆಕ್ ಬೋಡಾಪಿನ ಸಾಮಾನು ಪುರ ಮುಂಚಿ ಫ್ರೈ ಮಂತಿನ ಒಂಜಿ ಸ್ಪೂನ್ ಕೊತ್ತಂಬರಿ, ಒಂಜಿ ಅರ್ಧ ಸ್ಪೂನ್ ದಾಸಿಮಿ, ಒಂತೆ ಮೆತ್ತೆ, ಒಂತೆ ಜೀರಿಗೆ ಅರ್ಧ ಸ್ಪೂನ್, ಮೊಕೊಂತೆ ಮಂಜಲ್, ಮೊಕೊಂಜಿ ಅರ್ಧ ಕಂಡೆ ಬೆಳ್ಳುಳ್ಳಿ, ಮೊಕೊಂತೆ ಇದು ಪುಳಿ ಮೊಕ್ಕ ಫ್ರೈ ಮನ್ಪೆರೆ. ಒಂಜಿ ಕಂಡೆ ನೀರುಳ್ಳಿ, ಒಂಜಿ ಟೊಮೆಟೊ, ಒಂಜಿ ಆಜಿ ಕಾಯಿ ಮುಂಚಿ, ಒಂತೆ ಶುಂಠಿ, ಒಂಜಿ ಕಪ್ಪು ತಾರಾಯಿ, ಒಂದು ಅಡಮೀನು ಸಾರದು. ಮತ್ತೆ ಒಂಜಿ ಕಪ್ಪು ತಾರಾಯಿ ನೆಕ್ ಪಾಡ್ಗ ಒಂಚೂರು ಮುಂಚಿಲ ಪಾಡ್ಗನು ಪೂರ ಮಕ್ಕ ಬೆಳ್ಳುಳ್ಳಿ ಪಾಡ್ಗ, ಪುಳಿ ಪಾಡ್ಗ, ಮಕ್ಕ ಸಾಮಾನು ರೊಟ್ಟಿಗೆ ಪಾಡ್ಗ, ಮಂಜಲ್ ರೊಟ್ಟಿಗೆ ಪಾಡ್ಗ, ಮತ್ತೆ ನೀರು ಪಾಡ್ದು ಗ್ರೈಂಡ್ ಮಾಡ್ಕೊಂಡು ಮತ್ತೆ ನೈಸ್ ಆಗ ಈತ ನೈಸ್ ಆಂಡು ಈಗ ಮಣ್ಣದ ಒಂಜಿ ಎಣ್ಣೆ ಪಾಡ್ದೈತೆ ಒಗ್ಗರ್ನೆಗೆ, ಮತ್ತೆ ನೀರುಳ್ಳಿ ಪಾಡ್ದು, ಮತ್ತೆ ಸೋಯಾ ಆಡು ಇದು ಒಂದೇ ಸ್ವೀಟ್ ಮೀನು ಕೊಂತೆ ಖಾರ ಬೋಡು ಅಂತ ಒಂಚೂರು ಮುಂಚೆ ಖಾರ ಪಾಡು ನಮಗೆ ಕಾಯಿ ಮುಂಚೆ ಮಸ್ತ್ ಪಾಡು ನೆಕ್ಕು ಸಿಹಿ ಖಾರ ಬಂತೀರ ಅಂಚಿನ. ಮತ್ತೆ ಟೊಮೆಟೊ ಪಾಡ್ಗ, ಟೊಮೆಟೊ ಒಂಜಿ ಅವನೆಕ್ಕು, ಮತ್ತೆ ಈ ಕಾಯಿ ಮುಂಚಿ ಇಲ್ಲ ಪೂರ ಪಾಡ್ಗ, ಕಾಯಿ ಮುಂಚಿ ಶುಂಠಿ ಪೂರ ಕೂಡ ಮಿಕ್ಸ್ ಮಾಡ್ಬೋದು. ಮತ್ತೆ ಈ ಮಸಾಲೆ ಎಲ್ಲ ಪಾಡು ಮತ್ತು ಮಿಕ್ಸಿ ತೊರತೆ ನೀರು ಪಾಡ್ಗ ನೀರು ಪಾಡ್ದು, ಮತ್ತೆ ಮಿಕ್ಸಿ ತೊರತೆ ನೀರೆಲ್ಲ ಪಾಡ್ಬೇಕು. ಮತ್ತೆ ಕೂಡ ಮಿಕ್ಸ್ ಮಾಡ್ಬೋದ. ಮತ್ತೆ ರುಚಿಗೆ ತಕ್ಕಾದ ಉಪ್ಪು ಮಿಕ್ಸ್ ಮಾಡ್ತೀವಿ. ಮತ್ತೆ 5 ನಿಮಿಷ ಕೊದ್ದರೆ ಬಿಡ್ಕ. ಮತ್ತೆ ಕೊದ್ದಿನ ತುಕ್ಕ ನಮ್ಮ ಮತ್ತೆ ಕೊದ್ದಿನ ಮತ್ತೆ ಮೀನು ಪಾಡ್ಗ ಎಲೆ ಇಲ್ಲ ಅಡ ಮೀನು ಟೇಸ್ಟ್ ಆಗ ಮಾತ್ರ ಇದು. ಮತ್ತೆ ಮೀನು ಪಾಡ್ದು ಮುಚ್ಚಳ ಮುಚ್ಚಿಗ 5 ನಿಮಿಷ ಕೊದ್ದಾಡು. ಮತ್ತೆ ಕೊದ್ದಿನ ತುಕ್ಕ ಗಂಟೆ ಕೊದ್ದಿಂಡು ನಾನು ಮುಚ್ಚಳ ಮುಚ್ಚಿದ್ದು ಗ್ಯಾಸ್ ಆಫ್ ಮಾಡ್ತೀನಿ. ಓಕೆ ಫ್ರೆಂಡ್ಸ್, ಇದು ರೆಡಿ ಆಂಡು ಅಡಮೆಯಿಂದ ಸಾರು ಒಳ್ಳೆ ಟೇಸ್ಟ್ ಅದು ಉಪ್ಪುಂಡು. ಒಂತ ಚಪ್ಪೆ ನಮ್ಮ ಖಾರ ಉಂಟು ಕಾಯಿ ಮುಂಚಿ ಶುಂಠಿ ಪೂರ ಮಸ್ತ್ ಪಾಡು ಎಡ್ಡೆ ಹಾಕೊಂಡು ಮುಂಚ ಒಳ್ಳೆ ಎಡ್ಡೆ ಹಾಕೊಂಡು. ಓಕೆ, ಈ ವಿಡಿಯೋ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.